ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 22/11/22 ಬೋಳ್ಪುದ ಮುರಳಿ. ಓಂ ಶಾಂತಿ. ಭಾಪ್ತಾದ ಮಧುಬನ ಮಧುರ ಜೋಕುಲೆ ಪುರುಷಾರ್ಥ ಮಲ್ತದು ಸರ್ವಗುಣ ಸಂಪನ್ನವುಡು ದೈವೀ ಗುಣ ಧಾರಣೆ ಮಲ್ಪೊಡು ಎನಡ ಇಡೆಮುಟ್ಟ ವಾವ ಬೊರ್ಚಾಂದಿನ ಗುಣ ಇತ್ತಂಡು ಎಂಕುಲು ಓಡೆ ಮುಟ್ಟ ಆತ್ಮಾಭಿಮಾನಿ ಅದುಲ್ಲ ಪಣದು ತೂವನಡಾಪನು. ಪ್ರಶ್ನೆ: ಸೇವೆ ಮಲ್ಪುನಂಚಿನ ಜೋಕುಲ್ನ ಬುದ್ಧಿಡು ಇತ್ತೆ ವಾ ಚಿಂತೆ ಉಪ್ಪೊಡಾಪುಂಡು. ಉತ್ತರ: ಮನುಷ್ಯರೆಡ್ದು ದೇವತೆಯಾದು ಎಂಚ ಮಲ್ಪುನಿ ಎಂಚ ಮಾತೆರೆಗ್ಲ ಲಕ್ಷ್ಮೀನಾರಾಯಣರ ರಾಮಸೀತೆಯರ್ನ ಜೀವನ ಚರಿತ್ರೆಯನ್ನು ತೆರಿಪೋಣಿ ಪನ್ಪುನ ಚಿಂತೆ ಜೋಕುಲೆಗೆ ಉಪ್ಪೊಡಾಪುಂಡು. ಲಕ್ಷ್ಮೀನಾರಾಯಣರನ ಮಂದಿರಡು ಬಹುರೂಪಿಯಾದ ವೇಷ ಬದಲಾವಣೆ ಮಲ್ತೊಂದು ಟಿಪ್ ಟಾಪ್ ಆದ ಪೋಡಾಪುಂಡು. ಅಕಲ್ ಐತ ಪೂಜಾರಿರೆಡ್ದು ಪಂಡ ಅಕಲ್ನ ಪೂಜಾರಿಲೆಡ್ದು ಅಂಚೆನೆ ನಿಮಿತ್ತೆರೆಡ್ದು ಬೇತೆ ಸಮಯದೇ ತಂದು ಅಕಲೇನು ಬೆಟ್ಟಿ ಮಲ್ಪುಲೆ ಮಿಲನ ಮಲ್ಪುಲೆ ಬೊಕ್ಕ ಯುಕ್ತಿರ್ದಕ್ಕೆ ಏನೋಡಾಪನು ನಿಕ್ಲೆಗ್ ಈ ಥರ ಈ ಏರ್ನ ಮಂದಿರ ಮಲ್ತದೇರು ಅಕಲ್ನ ಜೀವನ ಕತೆ ದಾದಾದುಂಡು ಯುಕ್ತಿರ್ದು ಪಾತೆರಡಾಪನು ಪರಿಚಯ ಕೊರಡಾಪನು. ಗೀತೆ ನಮ್ಮ ತೀರ್ಥಸ್ಥಾನ ಮಾತೆರ್ದಲ ಬೇತೆ ರೂಪೋಡು ಉಂಡು. ಓಂ ಶಾಂತಿ. ಗೀತೆ ಅರ್ಥನು ಮಸ್ತ್ ಸರಿ ತೆರಿಪದೇರು ಎಂಕುಲಿತ್ತ ಪಿರೆ ತಿರುಗದು ಎಂಕಲ್ನ ಇಲ್ಲಗ ಪೋಯರೆ ಯಾತ್ರೆ ಮಲ್ತೊಂದುಲ್ಲ. ಎಂಕುಲಿತ್ತ 84 ಜನ್ಮನು ಪೂರ್ಣ ಮಲ್ತದು ಇಂದು ಪೂರ್ಣ ಮಲ್ತದ ಇಂದು ಏರು ಪಂತೆರು ಬ್ರಹ್ಮಮುಖ ವಂಶಾವಳಿ ಬ್ರಾಹ್ಮಣರು ನಿಗುಲು ಕರ್ಮಯೋಗಿಯಾದುಲ್ಲರು. ಕೆಲಸ ಕಾರ್ಯ ಎಂಚಿನೆಲ್ಲ ಸಹ ಕರ್ಮವಾದುಂಡು, ನಿದ್ರೆಳ ಸಹ ಕರ್ಮವಾದುಂಡು. ಕರ್ಮನು ಮಲ್ಪೊಡೆ ಅಪನು ನಿಗುಲು ಏಪ ಈ ಯಾತ್ರೆಡು ಬಾಬನ ನೆನಪುಡು ಉಪ್ಪರು ಅಪಗ ನಿಗುಲು ದೇವತೆಲ್ನ ರೀತಿ ಅಪ್ಪರು. ಮನ್ಮನಾಭವದ ಅರ್ಥನೇ ಇಂದು ಆದುಂಡು. ಏನನ್ನು ಒರಿಯನೇ ನೆನಪು ಮಲ್ಪುಲೆ ಅಪಗ ನಿಗುಲು ಮನುಷ್ಯರಿರ್ದು ದೇವತೆ ಅಪ್ಪರು. ದೇವತೆಲು ಸಹ ಭಾರತದ ಮನುಷ್ಯರಾದುಲ್ಲೇರು. ಕೇವಲ ಈ ರೀತಿಯಾದ ಪೋತೆರಂದು ಅಕಲ್ನ ಚಿತ್ರವನ್ನು ತೋಚಿಪೋದೇರು. ಭಾರತಡು ಲಕ್ಷ್ಮೀನಾರಾಯಣರು ಇತದು ಪೋತೇರು. ಭಾರತಡು ಜಾಸ್ತಿ ಮಂದಿರನು ಮಲ್ತದೇರು. ಈ ರೀತಿ ಬೇತೆ ಉಭಯರಾಜರ್ನಕಲು ಇಂಚಿನಕಲು ಇಜ್ಜಾನು ಅಕಲ್ನ ಮಂದಿರನು ಮಲ್ತದು ಮನುಷ್ಯರು ಕುಲ್ದು ಅಕಲ್ನ ಮಹಿಮೆನು ಮಲ್ಪುನ ರೀತಿ ಲಕ್ಷ್ಮೀನಾರಾಯಣ ರಾಧಾಕೃಷ್ಣ ರಾಮಸೀತೆ ಮೊಕಲು ಮಾತನಲ ಮಹಿಮೆನು ಗಾಯನ ಮಲ್ಪೇರು. ಲಕ್ಷ್ಮೀನಾರಾಯಣರು 14 ಕಲಾ ಸಂಪೂರ್ಣಾದಿತ್ಯರು. ಅಕಲು 14 ಕಲಾ ಕಳೆತಕಲು ಅದುಲ್ಲೇರು ಏರು ರಾಮಸೀತೆಯರು. ಮಾತೆರ್ದಲ ಜಾಸ್ತಿ ಮಹಿಮೆ ಮೊಕಲ್ನೊಂಡು. ಈ ಮಾತಾ ವಿಚಾರನು ನಿಕುಲೇ ತೆರಿಯೊಂದಾರು. ನಮ್ಮ ಕೂಡ ಇಂಚೆನೇ ಆವೊಂದುಲ್ಲ ಅವಶ್ಯವಾದ ಅಕ್ಲೇನು ಸಹ ಏರು ಇಂಚ ಮಲ್ತದೇರು ಬಾಬನೇ ಸಂಗಮಗೊಟ್ಟು ಕರ್ಮ ಅಕರ್ಮದ ಗತಿನ ತೆರಿಪದು ದೇವತೆಯಾದ ಮಲ್ತೇರು. ನಿಕುಲು ಸರ್ವಗುಣ ಸಂಪನ್ನ ನಿಕಲೇನು ನಿಕುಲು ದೇವತೆ ಬಂದು ಏರ್ಲ ತೆರಿಯೊಂದಿಜರು. ಭಾರತಡು ಮಹಾರಾಜ ಮಹಾರಾಣಿಯರು ಇತದು ಪೋತೇರು. ಅಕ್ಲೆಡು ದೈವಿ ಗುಣ ಇತ್ತಿನ ಕಾರಣ ಅಕ್ಲೆಗ್ ದೇವತೆ ಬಂದು ಪನ್ಪೇರು. ಅಂಡ ಅಕುಲ್ ಸಹ ಮನುಷ್ಯರೇ ಆದುಲ್ಲೇರು. ಕ್ರೈಸ್ತ ಧರ್ಮ ಇಂಚಿನಕ್ಲು ಮನುಷ್ಯರೇ ಆದುಲ್ಲೇರು. ಇದು ಮನುಷ್ಯರನ್ನ ಪ್ರಪಂಚವಾದುಂಡು. ಲಕ್ಷ್ಮೀನಾರಾಯಣರನ್ನ ಮಂದಿರವನ್ನು ಸಹ ಮನುಷ್ಯರೇ ಕಟ್ಟುವೆರು. ಲಕ್ಷಾಂತರ ರೂಪಾಯಿನ ಖರ್ಚು ಮಲ್ತದು ಮಂದಿರನು ಕಟ್ಟುವೆರು. ಅಂಡ ಮೊಕುಲಿಗೆ ಈ ರಾಜ್ಯ ಪದವಿ ಎಂಚ ತಿಕ್ಕದುಂಡು ಪಂದು ದೇಗ್ ಪನ್ಪೇರು. ಇದು ಮಸ್ತ್ ಅಂತರವಾದುಂಡು. ಮಾತೆರ್ಲ ಒಂಜೇ ಭಾರತ ದೇಶಡು ಉಪ್ಪುನಂಚಿನಕುಲು ಅಕುಲು ಮನುಷ್ಯರೇ ಎಂಕುಲ್ನ ಮನುಷ್ಯರೇ ಆದುಲ್ಲ. ಅಂಡ ಅಕುಲು ದೇವತೆ ಆದುಲ್ಲೇರು. ಅಸುರೇರು ಬೊಕ್ಕ ದೇವತೆಲು ಪಂದು ಪುದರುಂಡು. ಅಕುಲು ಎಂಚ ಲಡೈ ಮಲ್ಪೆರೆ ಸಾಧ್ಯ. ದೇವತೆಲ್ನ ರಾಜ್ಯಡು ರಕ್ಕಸೆರು ನ ಪುದರು ಚಿನ್ನೆ ಉಪ್ಪುಜಿ. ಅಸುರೇರು ಕಲಿಯುಗ ಪರತ್ತು ಪೃಥ್ವಿ ಪಂಡ ಪರತ್ತು ಪ್ರಪಂಚದ ದೇವತೆಲ್ನ ಯುಗ ಸತ್ಯಯುಗ ಪೊಸ ಪೃಥ್ವಿ ಪಂಡ ಪೊಸ ಪ್ರಪಂಚ ಪನ್ನಗ ರಜ್ಜಂತಲ ಯುದ್ಧ ಎಂಚಾಂಡು. ದೇವತೆಲು ಯುದ್ಧ ಮಲ್ಪನ ಅವಶ್ಯಕತೆ ಇಜ್ಜಿ. ಅಕುಲು ಅಲ್ಪ ರಾಜ್ಯನು ಮಲ್ಪೇರು. ತೆರಿದು ಬೊಕ್ಕ ತೆರಿಪೇರೆ ಈ ಪಾತೆರ ಮಸ್ತ್ ಸಹಜವಾದುಂಡು. ಎಂಗ್ಲು ತ್ರಿಮೂರ್ತಿನ ಸಹ ತೊಜ್ಪವ ಲಕ್ಷ್ಮೀನಾರಾಯಣರಿಗೆ ಶಿವಬಾಬನೇ ಬ್ರಹ್ಮನ ಮುಖಾಂತರ ಈ ರಾಜ್ಯವನ್ನು ಕೊಡ್ತೇರು. ಅಂಡ ಇದೇನು
ಭಗವಂತನೇ ಬತ್ತದು ಮನುಷ್ಯರದು ದೇವತೆಯದು ತೆರಿಪವೇರು ದೈವೀ ಗುಣವನ್ನು ಧಾರಣೆ ಮಲ್ತೊನ್ಲೆ ಪಡೆದು ತೆರೆಯೋಣಚ್ಚೇರು ಎಂಚ ಬಾಬಾ ಲಕ್ಷ್ಮೀನಾರಾಯಣರು ಇಂಚ ಮಲ್ತೇರು ಅಕುಲೆ ಇತ್ತೆ ನಿಕ್ಲಿನ ಅಂಚ ಮಲ್ತೇರು ಅನ್ನಿಡವರ ಪುರುಷಾರ್ಥ ಮಲ್ತದ್ದು ಸರ್ವಗುಣ ಸಂಪನ್ನ ಅವಡಾಪನು ಎನಡ ವಾ ಅವಗುಣ ಉಂಡು ಪಂದು ತಗೊಂಡೋಡಪ್ಪನು ದೇಹಾಭಿಮಾನ ಮಸ್ತುಂಡು ದೇವತೆಗಳು ಆತ್ಮಾಭಿಮಾನಿ ಆದಿತ್ಯರು ನಮ್ಮ ಆತ್ಮ ಒಂಜಿ ಶರೀರನು ಬುರ್ದು ಕುಡೊಂಜಿ ಶರೀರನು ದೇತನು ಪನ್ಪುನ ಸಹಾಕ್ಲೆ ಗೊತ್ತಿಜ್ಜಿ ಅಲ್ಪ ಅಕಾಲ ಮೃತ್ಯು ಉಪ್ಪುಜಿ ಕಾಯಿಲೆಲು ಸಹ ಉಪ್ಪುಜಿ ಸಂಪೂರ್ಣ ಆದಿತ್ಯರು ಯಥಾ ರಾಜ ತಥಾ ಪ್ರಜೆ ಆಯ್ನಿರ್ದವರ ಸ್ವರ್ಗ ಬಂದು ಪುದರಿತ್ತನು ಇಂದು ಆದುಂಡು ನರಕ ನಿಕುಲು ಎರೆಗಾಂಡಲ ನರಕವಾಸಿಲು ಬಂದು ಪಂಡೆರಡ ಲಡಾಯಿ ಮಲ್ಪೇರು ಭಾರತ ಸ್ವರ್ಗವಾದ ಪುನಗ ಲಕ್ಷ್ಮೀನಾರಾಯಣನ ರಾಜ್ಯ ಇತ್ತನು ಪಂದು ನಿಕುಲು ತೆರಿಪದು ಕೊರಲೆ ಇಂದು ನರಕವಾದುಂಡು ದೇವತೆಲು ಏರು ಪೂಜ್ಯಾದಿತ್ಯರು ಅಕುಲೇ ಪೂಜಾರಿ ಆದುಲ್ಲೇರು ಸತೋ ಪ್ರಧಾನ ಇರದ್ದು ಪ್ರತಿ ವಸ್ತುಲ ಸತೋ ಪ್ರಧಾನವಾದುಂಡು ಪೊಸತ್ತೆರ್ದು ಪರತ ಆನಗ ಉಪ್ಪುನಂಚಿನ ಒವ್ವೇ ವಸ್ತು ಇಜ್ಜಿ ನಿಕುಲು ವೇಷ ಬದಲಾವಣೆ ಮಲ್ತೊಂದು ಪೋಲಿ ಲಕ್ಷ್ಮೀನಾರಾಯಣನ ಮಂದಿರಡು ಮಸ್ತು ಮೇಳಲು ಸೇರುಂಡು ದೇವತೆಗಳಿಗೆ ಬಾಬಾ ಈ ರಾಜ್ಯ ಭಾಗ್ಯನು ಎಂಚ ಕೊಡ್ತೀರು ಪನ್ಪು ಇನ್ನು ಮನುಷ್ಯರಿಗೆ ಎಂಚ ತಿರಿಪೋಡು ಬಂದು ನಿಖಿಲಿಗೆ ಚಿಂತೆ ಎಪ್ಪುಡು ಇತ್ತೆಂತೂ ನಿಖಿಲಿನ ದೇವತೆ ಬಂದು ಲೆತ್ತವಂದ್ರೆ ಸಾಧ್ಯ ಇಜ್ಜಿ ಮಾತೆರ್ಲ ಹಿಂದೂ ಆದುಲ್ಲೇರು ಹಿಂದೂ ಧರ್ಮ ಪಂದು ಓಲ ಇಜ್ಜಿ ಹಿಂದೂ ಧರ್ಮವನ್ನು ಸ್ಥಾಪನೆ ಮಲ್ತೇರು ಏರು ಮಲ್ತೀನಿ ಸಮ್ಮೇಳನೊಡ್ಲ ಲಕ್ಷ್ಮೀನಾರಾಯಣನ ಚಿತ್ರನು ದೆತ್ತೊಂದು ಪೋಲು ಇಂದು ಮಸ್ತು ಎಡ್ಡೆ ಚಿತ್ರವಾದುಂಡು ಮುಂಬೈಡ್ ಲಕ್ಷ್ಮೀನಾರಾಯಣನ ಚಿತ್ರವನ್ನು ತೊಜ್ಪದು ತೆರಿಪೋಡಪ್ಪನು ಮೊಕುಲು ಏರು ಮೊಕುಲು ಇಂಚಿನ ಪದವಿನಿ ಎಂಚ ಪಡೆಯರು ಮೊಕುಲು ಪೂರ್ಣ 84 ಜನ್ಮನು ದೆತ್ತೊಂದೇರು ಭವಿಷ್ಯಡು ದೇವತೆಯರೆ ಇತ್ತೆ ಕೂಡ ಈ ರಾಜಯೋಗನು ಕಲ್ತೊಂದುಲ್ಲೇರು ಮೂಲ ಪಾತೆರನು ಸರಿಯಾದ ತೆರಿಪೋಡಪ್ಪನು ಪ್ರದರ್ಶನಡು ಎಂಕುಲು ಮಸ್ತ್ ಎಡ್ಡೆ ತೆರಿಪದ ಪಂದು ಜೋಕುಲು ತೆರಿಯುನೇರು ಅಂಡ ದುಂಬು ಪೊಯ್ಲಕನೆ ನಲ್ಲ ಎಡ್ಡೆ ತೆರಿಪೋಡಪ್ಪನು ಇತ್ತೆಂತು ಪುರುಷಾರ್ಥದ ಅನುಸಾರ ತೆರಿಪೇರು ಮಸ್ತ್ ಕೇನುವೇರು ಅಂಡ ಒಂಜಿಕೆ ಬೆರೆದು ಕೇಂದು ನಲಂಜಿಕೆ ಬೆರೆದು ಬುಡ್ದು ಬಿಡ್ಪೇರು ಬಾಬಾ ಗಳಿಗೆ ಪನ್ಪೇರು ಸುರುಕ್ಕು ಬಾಬನ ಪರಿಚಯ ಕೊರಲಿ ಬಾಬಾ ಸ್ವರ್ಗುನ್ ರಚನೆ ಮಲ್ತೇರು ಈ ಲಕ್ಷ್ಮೀನಾರಾಯಣರ ಚಿತ್ರಳ ಹೊಂತದುಂಡು ನಮ್ಮ ಈ ರೀತಿ ಆಯರೆ ಪುರುಷಾರ್ಥ ಮಲ್ತೊಂದುಲ್ಲ ಪ್ರಜಾಪಿತ ಬ್ರಹ್ಮನ ಮುಖಾಂತರ ರಾಜ್ಯ ಭಾಗ್ಯನು ಪರಮಾತ್ಮನೇ ಬ್ರಹ್ಮ ಶಿವಬಾಬನ ಮಗೆ ಅದುಲ್ಲೇರು ಬ್ರಹ್ಮಗಳ ಭಗವಂತೆ ಬಂದ ಪನ್ಪುಜಿರು ದಯ ಪಂಡಾಕಲು ರಚನೆ ಆದುಲ್ಲೇರು ಈ ದೇವಿ ದೇವತೆಗಳಿಗೆ ರಾಜ್ಯ ಭಾಗ್ಯನು ಪರಮಾತ್ಮನೇ ಬ್ರಹ್ಮನ ಮುಖಾಂತರ ಶಿವ ಭಗವಾನ್ ವಾಚ ಆರು ನಮಕ್ ಓದವನಾರಾದುಲ್ಲೇರು ಪಂದು ನಮ ಪನ್ಪ ಈ ಪಾತ್ರದ ಮಿತ್ತು ಮಸ್ತು ಸುಂದರವಾಯಿನ ಪಂಡ ಪೊರ್ಲಾದು ಪನೋಡಪನ್ ಮಸ್ತ್ ಬೀಕೆಲು ಶಿವಬಾಬನ ಪುಲ್ಯಲ್ಲಾದುಲ್ಲೇರು ಶಿವಬಾಬಾರ್ದು ನಂಗೆ ಆಸ್ತಿ ತಿಕ್ಕೊಂಡು ಬ್ರಹ್ಮನ ಮುಖಾಂತರ ನಂಗೆ ರಾಜಯೋಗನು ಕಲ್ಪೊಂದುಲ್ಲೇರು ನಮ್ಮನ್ನು ದತ್ತು ದೆತೊಂದೇರು ಶಿವಬಾಬನೇ ನಿಖಿಲ್ನ ತಾತ ಆದುಲ್ಲೇರು ಪ್ರಜಾಪಿತ ಬ್ರಹ್ಮಗ್ ನಿಖುಲು ಜೋಕುಲಾದುಲ್ಲಾರು ಪನ್ಪುನ ಕೇವಲ ನಿಖುಲು ತೆರಿಯೊಂದಾರು ಬೊಕ ಆಸ್ತಿನ ದೆತೊನುವಾರು ನಿಖಿಲಿಗೆ ಗೊತ್ತಿಜ್ಜಿ ಎಂಕುಲು ನಿಖಿಲಿಗೆ ಪರಿಚಯನು ತೆರಿಪದು ಕೊರ್ಪ ಅಂಡ ಏರ್ನ ಭಾಗ್ಯಡು ಇಜ್ಜೋ ಅಕುಲು ತೆರಿಯುಂಚೆರು ಎಂಕುಲು ಬೀಕೆ ಆದುಲ್ಲ ಪಂದು ನಿಶ್ಚಯಲ ಸಹ ಇಜ್ಜಿ ಶಿವಬಾಬಾ ಬ್ರಹ್ಮನ ಮುಖಾಂತರ ರಾಜಯೋಗವನ್ನು ಕಲ್ಪೊಂದುಲ್ಲೇರು ನಮ್ಮನ್ನು ದೇವತೆಯಾದು ಮಲ್ತೊಂದುಲ್ಲೇರು ಶಿವ ಜಯಂತಿನ ಸಹ ಆಚರಣೆ ಮಲ್ತೊಂದುಲ್ಲ ಈ ಭಾರತಲ ಪರಂಪಿತ ಪರಮಾತ್ಮನ ಜನ್ಮಸ್ಥಳವಾದುಂಡು ಮಸ್ತ್ ನಶೆರ್ದು ಪನೋಡಾಪನು ಜಯಂತಿನ ಆಚರಣೆ ಮಲ್ಪ ಅಂಡಾಕಲು ಏಪ ಬೊಕ್ಕ ಏರ್ನ ಶರೀರಡು ಬರ್ಪೇರು ಇಂದು ಏರೆಗ್ಲ ಗೊತ್ತಿಜ್ಜಿ ಅವಶ್ಯವಾದ ಬ್ರಹ್ಮನ ಶರೀರಡು ಬರ್ಪೇರು ಇಜ್ಜಿ ಪಂದಿತ್ತನ ರಾಜ್ಯ ಭಾಗ್ಯನು ಎಂಚ ಕೊರ್ಪೇರು ರಾಜಯೋಗನು ಎಂಚ ಕಲ್ಪವೇರು ಇಂದೇನು ಸ್ಪಷ್ಟವಾದ ತೆರಿಪದು ಕೊರಡಪ್ಪ ನಿಖುಲ್ ಸಹ ಬಾಬರ್ದು ರಾಜ್ಯ ಭಾಗ್ಯನು ದೇತೊನ್ಲೆ
ಮಹಾಭಾರತ ಯುದ್ಧಲ ನಿಖಲ್ನ ಎದುರುಗೊಂತದು ಇತ್ತೆ ಬಾಬರ್ದು ಭಕ್ತಿದ ಫಲವನ್ನು ತೆತ್ತೊನ್ಲೆ ಎಂಕುಲು ನಿಖಲಿಗೆ ಸಲಹೆನ ಕೊರ್ಪ ಮಸ್ತ್ ಜನ ಬರ್ಪೇರು ಮೋನೆ ಮನುಷ್ಯರನ ರೀತಿ ಉಪ್ಪುಂಡು ಅಂಡ ನಡವಳಿಕೆ ಮಂಗ ನಂಚ ಉಪ್ಪುಂಡು ಎಂಕುಲು ಶ್ರೀಮತದ ಲೆಕ್ಕ ನಡಪುವ ಪಂದು ನಿಖುಲು ತೆರಿಪದು ಕೊರ್ಲೆ ಈ ಯಜ್ಞುಡು ವಿಘ್ನುಲು ಬರ್ಪುಂಡು ವಿಷದ ಕಾರಣ ಅಬಳೆಯರ್ನ ಮಿತ್ತು ಅತ್ಯಾಚಾರ ಆಪುಂಡು ಬ್ರಹ್ಮಕುಮಾರಿಯರ್ನ ನಿಂದನೆ ಇಂದೆರ್ದೇ ಆಪುಂಡು ಈ ದಯಪಂಡ ವಿಷನು ಬುಡ್ಪವೇರು ಇಂದೆತ್ತ ಮಿತ್ತು ಗಲಾಟೆಲು ನಡಪುಂಡು ಬಾಬನೆ ಬತ್ತದು ಕಾಮ ಮಹಾಶತ್ರು ಆದುಂಡು ಒಂದು ಪನ್ಪೇರು ಈ ಸಮಯಡು ಮಾತೆರ್ಲ ಧರ್ಮಭ್ರಷ್ಟ ಕರ್ಮಭ್ರಷ್ಟ ಆದುಲ್ಲೇರು ಮಾತೆರ್ಲ ನರಕವಾಸಿಲು ಆದುಲ್ಲೇರು ಬಾಬನೆ ಬತ್ತದು ಸ್ವರ್ಗವಾಸಿಯಾದು ಮಲ್ಪೇರು ಇತ್ತೆ ಪುರುಷಾರ್ಥ ಮಲ್ತದು ಬಾಬರ್ದು ಆಸ್ತಿಯನ್ನು ದೆತನೊಡಾಪನು ಪರಮಪಿತ ಪರಮಾತ್ಮನಿ ವಿದ್ಯೆನೂ ಓದ ಒಂದುಲ್ಲೇರು ಬ್ರಹ್ಮನ ಮುಖಾಂತರ ಭಕ್ತಿದ ಫಲನು ಕೊರೊಂದುಲ್ಲೇರು ಈ ರೀತಿ ನಿಶ್ಚಯವನಗ ತಕ್ಷಣ ಪಾರ್ಬರ್ಪೇರು ಅಂಡ ಕೆಲವರು ಮಾತ್ರ ಪಾರ್ಬರ್ಪೇರು ಚಿತ್ರದ ಮೂಲಕ ಮಸ್ತ್ ಎಡ್ಡೆ ಸೇವೆ ಮಲ್ಪುನಂಚಿನಕ್ಲು ಮಸ್ತ್ ಜೋಕ್ಲುಲ್ಲೇರು ಕೆಲವರು ಬೇತೆಕ್ಲ ಸೇವೆಯನ್ನು ಮಲ್ಪುಚೇರು ಇನ್ನು ಮಾತಲ ಆವಡೆ ಹಾಕೊಂಡು ಪನ್ಪುನ ಬಾಬಾಗ ತೆರೀತನು ಕೆಲಸನು ಇಂಚಿನೇನು ಬುಡೋಡು ಒಂಜಿ ವೇಳೆ ಬ್ರಹ್ಮ ಆವಡು ಪಂದಿತ್ತನ ಬ್ರಾಹ್ಮಣ ಆವಡು ಪಂದಿತ್ತನ ಶ್ರೀಮತದ ಲೆಕ್ಕ ನಡಪೋಡು ಬಾಬನ ಪರಿಚಯನು ಮಾತೆರೆಗ್ಲ ತೆರಿಪದು ಕೊರ್ಲೆ ಏರೆಗ್ಲ ದುಕ್ಕುನು ಕೊರ್ರೆ ಬಲ್ಲಿ ಯಾನ್ ಕಲ್ಪ ಸಂಗಮೇಗೊಟ್ಟು ಭಾರತಡೇ ಬರ್ಪೆ ಬಂದು ಬಾಬಾ ತೆರಿಪದೇರು ಮಾತೆರ್ನಲ ಸದ್ಗತಿನ ಮಲ್ಪೇರು ಎನ್ನ ಕೈತಲ್ ಮಾತೆರ್ಲ ಬರಡೆ ಆಪಣು ಭಾರತವಾಸಿಲೇ ನಿಂದನೆನು ಮಲ್ತೊಂದು ಧರ್ಮಭ್ರಷ್ಟ ಕರ್ಮಭ್ರಷ್ಟ ಅದು ನಿಕ್ಲೇನು ಹಿಂದೂ ಬಂದು ಪನ್ಪೇರು ಏನನ್ನು ನಿಂದನೆ ಮಲ್ತಿಂಡಲ್ಲ ಸಹ ನಿಕ್ಲೇನು ಪವಿತ್ರ ದೇವಿ ದೇವತೆ ಅದು ಮಲ್ತದೆ ಅಂಡ ನಿಕುಲು ಏತೊಂಜಿ ಧರ್ಮಗ್ಲಾನಿ ಮಲ್ತಿದಾರು ಪಂದು ಬಾಬಾ ಎದುರುಡು ಕುಲ್ದು ತೆರಿಪೇರು ಎನ್ನ ನಿಂದನೆನು ಸಹ ಮಲ್ತದೇರು ನಿಕುಲೇ ಪವಿತ್ರ ದೇವಿ ದೇವತೆ ಆದುಲ್ಲರು ಇತ್ತೆ ಅಪವಿತ್ರ ಆದುಲ್ಲರು ದೇವಿ ದೇವತೆಲೇ ಭಾರತದ ಮಾಲೀಕ ಆದುಲ್ಲೇರು ಅಪಗ ಭಾರತ ಸ್ವರ್ಗವಾದಿತ್ತು ಇತ್ತೆ ಕಲಿಯುಗವಾದುಂಡು ಕೂಡ ಅವಶ್ಯವಾದ ಚಕ್ರ ಪುನರಾವರ್ತನೆ ಆವೊಂದುಂಡು ಪಂದು ಮಾತೆರ್ಲ ಪನ್ಪೇರು ಯಾನ್ ಕಲ್ಪ ಪ್ರಪಂಚನು ಹೊಸದಾದ ಮಲ್ಪೆ ಬಂದು ಬಾಬಾ ಪನ್ಪೇರು ನಿಕುಲು ಲಕ್ಷ್ಮೀನಾರಾಯಣರನ ಮಂದಿರಡು ಪೋದು ನಿಮಿತ್ತ ಪುನಕಲ್ನ ಜೊತೆ ಮಿಲನ ಮಲ್ಪೊಲಿ ಇತ್ಯದ ದಿನ ಮಾತೆರೆಗು ಗೌರವ ಕಡಿಮೆ ಉಂಡು ದೇಪಂಡ ಭಿಕ್ಷೆ ಬೇಡು ನಂಚಿನಕುಲು ಮಸ್ತ್ ಉಳ್ಳೇರು ಐನೆರ್ದವರ ಬಾಬಾ ತೆರಿಪೇರು ಬಹುರೂಪಿಯಾದ ಟಿಪ್ ಟಾಪ್ ಆದು ಪೋಡು ಮೋಟಾರ್ಡು ಪಂಡ ಬೈಕ್ಡು ಪೋಡಾಪನು ಯುಕ್ತಿರ್ದು ಪಾತೆರಡಾಪನು ಎಂಕುಲು ಕೇನುವ ನಿಕುಲೇ ಲಕ್ಷ್ಮೀನಾರಾಯಣರ ಮಂದಿರನು ಕಟ್ಟಿದರು ಬಂದು ಎಂಕುಲು ನಿಖಲ್ನ ದರ್ಶನ ಮಲ್ಪೆರ ಬೈದ ಬೇರೆ ಸ್ವರ್ಗದ ಮಹಾರಾಜ ಮಹಾರಾಣಿ ಆದುಲ್ಲೇರು ಬಂದು ನಿಕ್ಲೆಗು ಗೊತ್ತುಂಡೆ ಎಂಕ್ಲೆಗ್ಲ ಮಂದಿರದ ಮಸ್ತ್ ಇಷ್ಟ ಉಂಡು ಅಪಗ ಎಂಕ್ಲೆಗ್ ಮನಸಾಂಡು ಮಂದಿರನು ಕಟ್ಟಿದಿನಕಲ್ನ ದರ್ಶನ ಮಲ್ಪೆರೆ ನಿಕುಲು ಅವಶ್ಯವಾದಕಲ್ನ ಜೀವನ ಕಥೆಯನ್ನು ತೆರಿಯೋನ್ಲೆ ಎಂಕ್ಲೆಗ್ಲ ಒಂತೆ ಪರಿಚಯನು ಕೊರ್ಲೆ ಈ ಪ್ರಕಾರವಾದ ಕೇನ್ಲೆ ಬೊಕ್ಕ ಯಥಾರ್ಥ ಪಾತೆರನು ತೊಜ್ಪದು ಕೊರ್ಲೆ ನಿಕ್ಲೇನು ಬುಂಡ ಅಕಲ್ನ ಕಲ್ಯಾಣ ಆಪುಜಿ ಐನೆರ್ದವರ ಏತೊಂಜಿ ಜ್ಞಾನದ ನಶೆಪ್ಪೊಡು ಸೇವೆದ ಬಗ್ಗೆಲ ನಶೆಪ್ಪೊಡು ಒವ್ವೇ ಪಾತೆರಡು ಸ್ಥಿತಿ ಏರುಪೇರು ಆಪುನ ರೀತಿ ಆಯ್ರೆ ಬಲ್ಲಿ ಸ್ತುತಿ ನಿಂದನೆಡು ಸಮಾನವಾದುಪ್ಪೊಡು ಪಂಡು ಗಾಯನಪ್ಪೊಡು ಲಕ್ಷ್ಮೀನಾರಾಯಣರು ಸಹ ಬಾಬಾ ಏತು ನೆನಪು ಮಲ್ಪೇರು ದಯಗ ನೆನಪು ಮಲ್ಪುಜೇರು ಆ ಒಂದುಳ್ಳರತ್ತ ಮನುಷ್ಯರು ಮಸ್ತ್ ಮಲ್ಲ ಮಂದಿರವನ್ನು ಕಟ್ಟುವೆರು ಲಕ್ಷ್ಮೀನಾರಾಯಣರ ಚಿತ್ರವನ್ನು ತೂಯಿನ ತಕ್ಷಣ ಖುಷಿಯಾಪೇರು ಇಡೀ ದಿನ ಯೋಚನೆಯನ್ನು ನಡಪುನು ಎಂಚ ಪೋದು ಸೇವೆ ಮಲ್ಪೊಲಿ ಪರಿಶೀಲನೆ ಮಲ್ತದು ಭಾಷಣ ಮಲ್ಪೊಡಪುನು ಲಕ್ಷ್ಮೀನಾರಾಯಣರನ ಮಹಿಮೆಯನ್ನು ಮಲ್ಪೊಡು ಮಲ್ಲ ಜಾಗೊಡ್ದು ಶಬ್ದ ಬರಡು ಆ ರೀತಿದ ಸ್ಥಳಕ್ಲೆಗ್ ಪೋಡಾಪುನು ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ಪೋದು ತಿರ್ಗದು ತಿಕ್ಕಿನಂಚಿನ ಜೋಕ್ಲೆಗ್ ಪ್ರೀತಿದ ಮಾತಾಪಿತ ಬಾಪ್ತಾದರ್ನ
ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮಿಕ ಬಾಬನ ಆತ್ಮಿಕ ಜೋಕ್ಲೆಗ್ ನಮಸ್ತೆ. ಆತ್ಮಿಕ ಬಾಬಾಗ್ ಆತ್ಮಿಕ ಜೋಕ್ಲೆಡ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದು ಮುಖ್ಯವಾಯಿನ ಸಾರ ಒಂಜಿ ಜ್ಞಾನದ ನಶೆಟ್ ಉಪ್ಪೊಡಾಪುಂಡು. ನಿಂದೆಯ ಸ್ತುತಿಟ್ ಸಮಾನ ಸ್ಥಿತಿಟ್ ಉಪ್ಪೊಡಾಪುಂಡು. ಅವಸ್ಥೆನು ಏರುಪೇರು ಮಲ್ಪೆರೆ ಬಲ್ಲಿ. ರಡ್ಡು ಮಾತೆರೆಗ್ಲ ಭಾವನ ಪರಿಚಯನು ಕೊರ್ದು ಲಕ್ಷ್ಮೀನಾರಾಯಣರ ಸತ್ಯವಾಯನ ಜೀವನ ಕಥೆಯನ್ನು ತೆರಿಪೋಡಾಪುಂಡು. ಕಲ್ಯಾಣಕಾರಿಯಾದ ಮಾತೆರ್ನಲ ಕಲ್ಯಾಣ ಮಲ್ತದು ಶ್ರೀಮತದ ಲೆಕ್ಕ ಮುಂದುವರಿಯೊಂದು ಪೋಡಾಪುಂಡು. ವರದಾನ ಯಾನ್ ಶಬ್ದದ ಸ್ಮೃತಿತ ಮುಖಾಂತರ ಅಸಲಿ ಸ್ವರೂಪಡು ಸ್ಥಿತಾಪುನಂಚಿನ ದೇಹದ ಬಂಧನೊರ್ದು ಮುಕ್ತ ಭವ. ಯಾನ್ ಪನ್ಪುನ ಒಂಜಿ ಶಬ್ದ ರಾದು ಬಿಡ್ಪುನು ಅಪಗ ಯಾನ್ ಪನ್ಪುನ ಶಬ್ದನೆ ತಿರ್ತು ಬೂರ್ಪವನಂಚಿನನೆ ಆದುಂಡು. ಯಾನ್ ಪಂದು ಪನ್ಪುನೆರ್ದವರ ಅಸಲಿ ನಿರಾಕಾರ ಸ್ವರೂಪ ನೆನಪುಗು ಬತ್ತು ಬಿಡ್ಪುನು. ಇದು ಸ್ವಾಭಾವಿಕವಾದ ಬಿಡ್ಪುನು. ದೇಹ ಬಂಧ ಯಾನ್ ಸಮಾಪ್ತಿಯಾದ ಬಿಡ್ನಾಗ ದೇಹ ಬಂಧನೊಡ್ದು ಮುಕ್ತ ಅದು ಬಿಡ್ಪಾರ. ದೇಪಂಡ ಈ ಯಾನ್ ಪನ್ಪುನ ಶಬ್ದನೆ ದೇಹ ಅಹಂಕಾರಡು ಬತ್ತದು ಕರ್ಮ ಬಂಧನೊಡು ಬಂಧಿತ ಅದು ಬಿಡ್ಪುನು. ಅಂಡ ಯಾನ್ ನಿರಾಕಾರಿ ಆತ್ಮ ಅದುಲ್ಲೆ ಪನ್ಪುನ ಈ ಸ್ಮೃತಿ ಬರ್ಪುನು. ಅಪಗ ದೇಹ ಬಾನೊಡ್ದು ದೂರ ಒಪ್ಪರು. ಕರ್ಮ ಸಂಬಂಧಡು ಬರ್ಪರೆ ಹೊರತು ಬಂಧನೊಡು ಅತ್ತು. ಸ್ಲೋಗನ್ ನಿಶ್ಚಿತ ವಿಜಯ ಬೊಕ್ಕ ನಿಶ್ಚಿಂತ ಸ್ಥಿತಿತ ಅನುಭವ ಮಲ್ಪೆರೆ ಸಂಪೂರ್ಣ ನಿಶ್ಚಯ ಬುದ್ಧಿ ದಾಖಲಾದು ಪೋಡು. ಅಚ್ಚ ಓಂ ಶಾಂತಿ.